ಸಿನಿಕುಡ್ಲ ಕಾರ್ಯಕ್ರಮದ 2ನೇ ಎಪಿಸೋಡ್ಗೂ ಸ್ವಾಗತ. ನಮ್ಮೊಟ್ಟಿಗೂ ನಮ್ಮ ತುಳು ಇಂಡಸ್ಟ್ರಿದ ಮೋಸ್ಟ್ ಪ್ರಾಮಿಸಿಂಗ್ ಪ್ರೊಡ್ಯೂಸರ್ ರೋಹನ್ ಶೆಟ್ರು ಉಲ್ಲೇರು ಎಸ್ಆರ್ನ ಸಿನಿಮಾ ಪಿಲಿಬೈಲೆ ಮುನಕ ಅಂಚನೆ ಮೈ ನೇಮ್ ಇಸ್ ಅಣ್ಣಪ್ಪದ ಬಗ್ಗೆ ಪಾತೆರಿಯ ಅವ ನನಾತ್ ಆರ್ನ್ ಪಂಡನ ಕನ್ನಡ ಇಂಡಸ್ಟ್ರಿ ಪೋಂದುಲೇರು ಮಂಜುರನ್ ಪಂಪಿನ ಒಂಜಿ ಸಿನಿಮಾ ಬರೊಂದುಂಡು. ಈ ಸಿನಿಮಾದ ಟೈಟಲ್ ಕೇಂದ್ರನೇ ಒಂಜಿ ವಿಭಿನ್ನ ಆದುಂಡು. ಆ ಟೈಟಲ್ದ ಅರ್ಥದಾದ ಪಂದು ರೋಹನ್ ಶೆಟ್ರೆ ಪನ್ಪೇರು ಸರುತ್ತೆ. ಮಂಜುರನ್ ಪಂಡ ದಾದ ಮಂಜರನ್ ಪಂಡದ ಕುಡ್ಲ ಪಂಡದ ಮೀನಿಂಗ್. ಸೊ ಮಂಗಳೂರು, ಮಂಗಳಾಪುರಂ, ಕೊಡಿಯಾಲಪುರ ಪಂದಿರ್ತದೆ ಅಂಚ ಸಂಸ್ಕೃತಡ್ ಮಂಜರನ್ ಪಂಡ್ ಕುಡ್ಲಗ್ ಮಂಜರನ್ ಪಂಡ್ ಬಂದ್ಪೇರು. ಲೈಕ್ ಮಸ್ತ್ ಜನ ಕೇಂದಿದ್ದು ಒಂದು ಹೋಟೆಲ್ ದ ಪುದರ ಅಂಚ ಅಂಚ ಪಂಡದು. ಸೊ ಅಂಚ ಐತ ಮೀನಿಂಗ್ ಅಂಚತ್. ಸೊ ಕುಡ್ಲದ ಬೇಸಿಕ್ ಆದ ದೀವು ಒಂದು ಇಂಕಲ್ ಈ ಮೂವಿ ಮಂತನಲ್ಲ. ಸೊ ಕಂಪ್ಲೀಟ್ ಸ್ಟೋರಿ ವಿಲ್ ಬಿ ಆನ್ ದ ಮ್ಯಾಂಗ್ಳೂರ್ ಅಂಡರ್ ವರ್ಲ್ಡ್. ಕುಡ್ಲಡ್ ದಾದ ಅಂಡರ್ ವರ್ಲ್ಡ್ ಸ್ಟೋರಿ ಆದಿತ್ತಂದು ಐತ ಒಂಜಿ ರಿಯಲ್ ಸ್ಟೋರಿ ಇಂಕಲ್ ಸ್ಕ್ರೀನ್ ದ ಮಿತ್ ಕನ್ಪನ ಪ್ರಯತ್ನ ಮಂತನಲ್ಲ. ಓಕೆ, ರಿಯಲ್ ಸ್ಟೋರಿ ಬರೊಂದುಂಡು ಸಿನಿಮಾ. ರಿಯಲ್ ಸ್ಟೋರಿ, ಇಟ್ಸ್ ಅ ರಿಯಲ್ ಸ್ಟೋರಿ ವಾಟ್ ಹ್ಯಾಸ್ ಹ್ಯಾಪನ್. ಅಂಡ್ ಇದು ಗೊತ್ತಿತ್ತನಕನೆ ಅಂಡರ್ ವರ್ಲ್ಡ್ ಪನ್ನಕನೆ ಇಟ್ ಈಸ್ ಫೇಮಸ್ ನಮ್ಮ ಕುಡ್ಲ ದಪನಗ ಎಂಗ್ಲ ಎಕ್ಕಸಕಡ್ಲ ಒಂದು ಡೈಲಾಗ್ ಇತ್ತಂದು ಇಡೀ ದೇಶೋಗು ಡಾನ್ ನಕ್ಲೇನ್ ಕೊಡ್ತೀನಿ ನಮ್ಮ ಕುಡ್ಲ ಅಂತ. ಸೊ ಅಂಚಿನನೆ ಏತೋ ಒಂಜಿ ಪುದರ್ ಮಲ್ದಿನ ಕೆಲವು ಡಾನ್ಸ್ ನಕಲ್ಲ ಉಳ್ಳೇದು. ಸೊ ಅಂಚಿನ ಒಂಜಿ ಡಾನ್ ನ ವಿಷಯನ ಎಂಕಲ್ ಸ್ಕ್ರೀನ್ ದ ಮಿತ್ ಕನ ಒಂದುಲ್ಲ ಅಂದ ಪನೋದಿ. ಈತೆ ಮಂಜರನ್ ಪನ್ಪಿ ಟೈಟಲ್ ಎಂಚ ಓಕೆ ಅಂಡ್ ಮಂಜರನ್ ಗೊತ್ತಿಜ್ಜಿ ಮಂಗಳೂರಿಂದ ಪನ್ಪೇರು ಜನ ಮ್ಯಾಂಗ್ಳೂರ್ ಪನ್ಪೇರು. ಯಾ ಮಂಜರನ್ ಪನ್ಪನ ಬಂದಾಗ ಕೆಲವು ಟೈಟಲ್ಸ್ ಎಂಕಲ್ ಮಸ್ತ್ ಸಿಲೆಕ್ಟ್ ಮಾಡ್ತಾ ಒಂದಿತ್ತ. ಸೊ ಟೈಟಲ್ ಸಿಲೆಕ್ಟ್ ಮಾಡ್ತಿಲ್ಲ ಬೇಸಿಕಲಿ ಯಾನೆ. ಸೊ ಕ್ಯಾರೆಕ್ಟರ್ ಒಂದು ಓವು ಪುದರ್ ಬೋರ್ಡ್ ಪನ್ನಗ ಒಲ ಡಿಸೈಡ್ ಮಾಡ್ತಾ ಕ್ಯಾರೆಕ್ಟರ್ ಓ ಪ್ಲೇ ಮಾಡ್ತಾ ಲ್ಯಾನ ಪುದರ್ ದೀಕನ ಅಂದು ಲೈಕ್ ವಾತ್ ಇಷ್ಟ ಆಯ್ತು ಬೊಕ್ಕ. ಸೊ ಕುಡ್ಲದ ಅಂಡರ್ ವರ್ಲ್ಡ್ ಸ್ಟೋರಿ ಏನ ಕಾರಣ ಕುಡ್ಲನೆ ದೀಕಂದ ಡಿಸೈಡ್ ಅನ್ ಇದು ಮಂಗಳೂರು ಬಂದ್ಪನ ಆತ ಸೌಂಡ್ ಬೊಕ್ಕ ಕ್ಯಾಚಿ ಆಯ್ತು. ಏನೋ ಬೇತನ್ ಜಡ್ಜ್ ಅಂತ ಸಜೆಷನ್ ತಗೊಂಡೆ. ಸೊ ಅಕಲ್ ಪಂಡೆ ಅವು ಅಂಚ ಬರ್ಪುಜಿ. ಸೊ ಕುಡ್ಲಾಗ ಓಮಾತ ಪುದರ್ ಉಂಟು ಗೂಗಲ್ ಸರ್ಚ್ ಮಾಡ್ತ. ಸೊ ಸರ್ಚ್ ಮಾಡ್ದಾಗ ಐನಾಜಿ ಪುದರ್ ಬರ್ತಾನೆ. ಸೊ ಐಕ್ ಮಂಜರನ್ ಪನ್ಪನೊಂಜಿ ಎಡ್ಡೆ ಸೂಟ್ ಅನ್. ಸೊ ಎನ್ನ ಕೊಡೊಂಜಿ ಫ್ರೆಂಡ್ ಸರ್ಕಲ್ ಮೂಜಿನಾಲ್ ಜನ ಸಜೆಷನ್ ಕೇಂಡ. ಅಂಡ್ ಅಕಲ್ ಪಂಡೆ ಇಜಿ ಈ ಇಂದುವೆ ಪುದರ್ ಲಾಕ್ ಮಲ್ಪು ಒಂದು ಮಸ್ತ್ ಸೌಂಡ್ ಮಲ್ಪುನು. ಅಂಡ್ ಕೇಂದ್ರನೇ ಒಂಜಿ ಡಿಫ್ರೆಂಟ್ ಆದುಂಡು. ಸೊ ದಿಸ್ ಇಸ್ ಗುಡ್ ಒನ್ ಯು ಆರ್ ಗೋಯಿಂಗ್ ಪಂಡೆ. ಸೊ ದಟ್ ಮೇಡ್ ಮಂಜರನ್. ಓಕೆ, ಮಂಜರನ್ ಪನ್ಪಿ ಪುದರ್ ಅಂಚ ಬರ್ತನೆ. ಈ ಸಿನಿಮಾದ ಪೋಸ್ಟರ್ ಒಂಜಿ ನಮ್ಮ ತೂತ ಐನೂರ ತೂದ್ ಬರ್ಕನ. ಶೋರ್ ಲಕುಮಿ ಬ್ಯಾನರ್ಡ್ ಅಂಚನೆ ರೋಹನ್ ಶೆಟ್ರನ ಪ್ರೊಡ್ಯೂಸಿಂಗ್ ಮಂಜರನ್ ಪನ್ಪಿನ ಸಿನಿಮಾ ಐನಾತ್ ಬೇಗ ಬರ್ರೆ ಉಂಡು. ನನ್ನ ಅದೇ ಒಂಜಿ ಶೂಟಿಂಗ್ ಆದ್ ಐದಕ್ಕ ರಿಲೀಸ್ ಆಯ್ರುಂಡು. ಈ ಸಿನಿಮಾದ ಒಂಜಿ ಪೋಸ್ಟರ್ ಬೈದನ ತೂದ್ ಬರ್ಕ. ದ ಕೋಸ್ಟಲ್ ಗ್ಯಾಂಗ್ಡಮ್ ಸಿನಿಮಾ ಮಾಸ್ ಸಿನಿಮಾ ಅಂತ ಪನ್ಪರ್. ಈ ಮಾಸ್ ಸಿನಿಮಾಗ ಮಾಸ್ ಹೀರೋನೇ ಬೋರ್ಡ್ ಹಾಕೊಂಡು ಕಲಾವಿದರ್ಲ ಒಲ್ಪದಂದು ಪ್ರಪನಲ್ಯ ಮಾಸ್ ಹೀರೋನ್ ಉಳ್ಳೇದು. ಸೊ ಬೇಸಿಕಲಿ ಕುಡ್ಲಡ್ ಶೂಟಿಂಗ್ ಪುರ ಕುಡ್ಲಡೆ ಆಪ್ನ ಕಾರಣ ಇದಗ್ ಒಂಜಿ ನಮ್ಮ ದಡ್ಡ ಮೂಜಿ ಮಾತ್ರ ಆರ್ಟಿಸ್ಟ್ ಕುಡ್ಲದ ಎಂಕಲ್ ಸೆಲೆಕ್ಟ್ ಮಾಡಲ. ಅಪಾರ್ಟ್ ಫ್ರಮ್ ದಟ್ ಎವ್ರಿಥಿಂಗ್ ವಿಲ್ ಬಿ ಫ್ರಮ್ ಕನ್ನಡ ಇಂಡಸ್ಟ್ರಿ ಒಂದೇ. ಅಂಡ್ ಎಂಕಲ ಡಿಸ್ಕಷನ್ ಆಪ್ನ ಕಾರಣ ಎಂಕಿತ್ತೇನೆ ಅಕಲ ಹೀರೋನ ಅಕಲ ಪುದರ್ ಡಿಸ್ಕ್ಲೋಸ್ ಮಾಡ್ತಾರೆ ಆ ಒಂದಿಜಿ. ಐ ವಿಲ್ ಅಪ್ಡೇಟ್ ಆನ್ ಸೂನ್ ಆನ್ ದಟ್. ಅಂಡ್ ಇದಕ್ಕೆ ಒಂಜಿ ಪನೋಲಿ ಬಂದಾಗ ಟಾಪ್ 5 ಸ್ಯಾಂಡಲ್ವುಡ್ ಐತ ಏರ್ ಹೀರೋನ ಅಕಲು ಉಳ್ಳೇದು ಐಟ್ ಒರಿಯೇ ನಮ್ಮ ಇಟ್ ವರ್ಕ್ ಮಾಡ್ಬೇಕು ಪನ್ಪನ ಒಂಜಿ ಎಂಕ್ಲೆಗ್ ಖುಷಿದ ವಿಷಯ. ಸೊ ಇಟ್ಸ್ ಆನ್ ಪ್ರೋಸೆಸ್ ಡಿಸ್ಕಷನ್ ಆವೊಂದುಂಡು ಆಯ್ತಾ. ಸೊ ಎವ್ರಿಥಿಂಗ್ ಗೋಸ್ ಫೈನ್. ಜುಲೈ ಮಂತ್ ಫಸ್ಟ್ ಪೋಸ್ಟರ್ ಫಸ್ಟ್ ಲುಕ್ ಲಾಂಚ್ ಮಾಡ್ಪದ ಪ್ಲಾನ್ ಉಂಡು ಎಂಕಲ. ಸೊ ಇಟ್ ವಿಲ್ ಬಿ ಡನ್ ಇನ್ ಬ್ಯಾಂಗ್ಳೂರ್ ಇಟ್ ಸೆಲ್ಫ್. ಸೊ ಅಪಾರ್ಟ್ ಫ್ರಮ್ ದಟ್ ಇದಕ್ಕೆ ಅಂಡರ್ ವರ್ಲ್ಡ್ ಸ್ಟೋರಿ ಬಂದಾಗ ಲೈಕ್ ಹ್ಯೂಜ್ ಮೆಕಲ್ ಜನಕಲ್ ಬೋರ್ಡ್ ಹಾಕೊಂಡು. ಸೊ ಲೈಕ್ ಒಂದು ಬೆಸ್ಟ್ ಎಕ್ಸಾಂಪಲ್ ಬಂದ KGF ಮೂವಿ ಇದ್ದೈತೆ ಏತ್ ಮಾತು ಅಂಚೆ ಜನಕಲ್ ಇತ್ತದು ಅಂಚನೆ ಉಪ್ಪೇದು. ಸೊ ಟೆಕ್ನಿಷಿಯನ್ಸ್ ಇದಕ್ಕೆ ಅಂಚನೆ ಏನ ಎಕಡ್ ಪಂಡಕನೆ ಫ್ರಮ್ ಆಲ್ ಓವರ್ ಇಂಡಿಯಾ ಚೂಸ್ ಮಾಡ್ತದೆ ಒಂದೊಂದು ಬೆಸ್ಟ್ ಟೆಕ್ನಿಷಿಯನ್ ನಕಲಿಂದ ತುಂಬ ಬಂದಲ್ಲ. ಅಂಡ್ ಬಾಲಿವುಡ್ ದ ದಡ್ಡ ಮೂಜೆ ಆಕ್ಟರ್ ನಕಲ್ ನಮ್ಮೇಟ್ ರೋಲ್ ಆಕ್ಟಿಂಗ್ ಬಂತನಲ್ಲ. ಸೊ ಅಕಲ್ನ ಡಿಸ್ಕಷನ್ ಆಲ್ರೆಡಿ ಆತಂಡು. ಸೊ ಅದ ಎಂಕಲ್ನ ಸ್ಕ್ರಿಪ್ಟ್ ಲಾಕ್ ಆಯ್ಬೊಕ್ಕ ಅಕಲ್ನ ಕ್ಯಾರೆಕ್ಟರ್ಸ್ ಏನಿನ ಪಂಡದು ಪನ್ಪ ಅಂಡ್ ಪುದರ್ಲ ಡಿಸ್ಕ್ಲೋಸ್ ಪನ್ಪ. ಅಂಡ್ ತಮಿಳ್ ಒಂಜಿ ರಡ್ಡು ಮೂಜಿ ಫೇಮಸ್ ಆರ್ಟಿಸ್ಟ್ ನಕಲೆಲ್ಲ ತೊಂಬರಲ್ಲ. ಸೊ ಆಲ್ ಪುಟ್ ಟುಗೆದರ್ ಮಂಜರನ್ ವಿಲ್ ಬಿ ಸಿನಿಮಾ ಇದಕ್ಕೆ ಬರೋನುಂಡು. ಅಂಡ್ ಆಲ್ಮೋಸ್ಟ್ ನೆಟ್ ಒಂಜಿ 100 to 150 ಆರ್ಟಿಸ್ಟ್ ನಕಲು ವರ್ಕ್ ಮಾಡ್ಪುನ ಉಂಡು ಚಾನ್ಸಸ್ ಉಂಡು. ಚಾನ್ಸಸ್ ಇದೆ ಆಲ್ಮೋಸ್ಟ್ ಆತೆ ಆರ್ಟಿಸ್ಟ್ ಉಳ್ಳೇದು ಬನ್ನೋದು. ಅಂಡ್ ದೇರ್ ವಿಲ್ ಬಿ 2 ಡೈರೆಕ್ಟರ್ಸ್ ಫಾರ್ ದಿಸ್ ಮೂವಿ. ರಡ್ಡು ಜನ ಈ ಮೂವಿ ಡೈರೆಕ್ಟ್ ಮಾಡ್ತೊಂದಿದ್ದಾರೆ. ಒನ್ ವಿಲ್ ಬಿ ಫ್ರಮ್ ಬಾಲಿವುಡ್ ಡೈರೆಕ್ಟರ್, ಒನ್ ಇಸ್ ಫ್ರಮ್ ಸ್ಯಾಂಡಲ್ವುಡ್ ಒಂಜಿ ಕನ್ನಡದಾದೆ.
ಅಂಡ್ ಅಂಚ ದಡ್ಡ ಡೈರೆಕ್ಷನ್ ದಾಯ ಮಲ್ತೊಂದುಲ್ಲ ಪನ್ನಗಿನಂಡ ಒನ್ ಆಫ್ ದ ಫೇಮಸ್ ಡೈರೆಕ್ಟರ್ ಇದಕ್ಕೆ ಬಾಲಿವುಡ್ ದಾದ ಎಂಕಲ पोस्टर वाइबक इंकल जस्ट ओंजी डिस्क्लोज मल्तना गार्ड इंच केंदिता सर आपका साथ काम करने का एक मौका मिला तो हम कर सकते हैं क्या लाइक आगे पुदारी मस्त इष्ट आने मंजरन बन सो बेसिकली आज पंडे या हम लोग साथ में काम करेंगे पर एक काम करो स्क्रिप्ट सब लॉक होने के बाद हम लोग एक फाइनल डिस्कशन रखेंगे मैम सो बेसिकली आर्ल नम्मोटिगे वर्क मल्ला खुशी एंड ಇದಕ್ಕೆ ಅಪಾರ್ಟ್ ಫ್ರಮ್ ದಟ್ ಇದಕ್ಕೆ ವಸಿಷ್ಠ ಸಿಂಹಕ್ಕೆ ಎಂದು ಉಪ್ಪದು ಸೊ ಹಿಲ್ ಬಿ ಆಲ್ಸೋ ವರ್ಕಿಂಗ್ ವಿತ್ ಮೀ ಆ್ಯಂಡ್ ಹೀರೋಯಿನ್ ನೆಕ್ ಹೊಸತ ಇಂಟ್ರೊಡಕ್ಷನ್ ಶಿ ಇಸ್ ದಿ ಮಿಸ್ ಇಂಡಿಯಾ ವಿನ್ನರ್ ಆದುಲ್ಲ 2018 ಸೊ ಅಲ್ಲೇ ನೆಂಕಲ್ ಇಂಟ್ರೊಡ್ಯೂಸ್ ಮಾಡ್ತಂದ ಬಟ್ ಇಸ್ ನಾಟ್ ಅ ಡೆಬ್ಯೂ ಮೂವಿ ಅಲ್ಲಿ ಫಸ್ಟ್ ಆಲ್ರೆಡಿ ತಮಿಳ್ ಒಂಜಿ ವರ್ಕ್ ಮಾಡ್ತಂದು ಸೊ ಕನ್ನಡದ ಅಲ್ಲ ಸೆಕೆಂಡ್ ಮೂವಿ ಅದು ಆ್ಯಂಡ್ ಬೇಸಿಕಲಿ ಟೆಕ್ನಿಷಿಯನ್ಸ್ ಪನೋಡಂದ ಇದಕ್ಕೆ cameraman ನಮ್ಮ ಮಫ್ತಿ ಮೂವಿ ಮಾಡ್ತಿತ್ತು ನವೀನ್ ಕುಮಾರ್ ಬಂದದ್ದು ಸೊ ಈಸ್ ರೈಟ್ ನೌ ಡೂಯಿಂಗ್ ಅ ಮಫ್ತಿ ಮೂವಿ ಇನ್ ತಮಿಳ್ ಸೊ ಹೀಲ್ ಬಿ ವರ್ಕಿಂಗ್ ವಿತ್ ಅಸ್ ಆ್ಯಂಡ್ ಎಡಿಟರ್ ವಿಲ್ ಬಿ ಶ್ರೀಕಾಂತ್ ಬಂದದ್ದು KGF ಎಡಿಟ್ ಮಾಡಿದ ಎಡಿಟರ್ ವರ್ಕ್ ಮಾಡ್ತಂದೆ ನಮ್ಮೊಟ್ಟಿಗೆ ಆ್ಯಂಡ್ ಮ್ಯೂಸಿಕ್ ಲಾತೆ ರವಿ ಬಸೂರ್ದ ಅಪ್ರೋಚ್ ಆತಂಡು ಸೊ ಒಂಜ ರವಿ ಬಸೂಲ್ ಮಲ್ಪೇದು ಇಜಿನ ಬೇತೆ ಎಲ್ಲ ಮಲ್ಪುಗ ಬಂದಿದ್ದು ಪ್ಲಾನ್ ಆತ ಸೊ ದಿಸ್ ಈಸ್ ಆಲ್ ಡಿಸ್ಕಷನ್ ಹ್ಯಾಪನಿಂಗ್ ನೌ ಸೊ all put together July enkel er mata technician ullere er mata artist naklu ullere panadu disclose up ಸ್ಯಾಂಡಲ್ವುಡ್ ಬಾಲಿವುಡ್ ಟಾಲಿವುಡ್ ಈ ಮೂಜಿ ಎತ್ತ ಒಂಜಿ ಸಂಗಮ ಈ ಒಂಜಿ ಸಿನಿಮಾ ಡಾವೊಂದು ಒಟ್ಟಿಗೆ ಕೋಸ್ಟಲ್ ಉಡ್ದ ಜನಕಲ ಇಪ್ಪೇರು ಕೋಸ್ಟಲ್ ಉಡ್ದ ಮೂಜಿ ಆರ್ಟಿಸ್ಟ್ ನಕಲ್ ಮಾತ ಒಪ್ಪೇದು ಅವು ಎಂಕಲ್ ಇತ್ತ ಎಲ್ಲ ಡಿಸ್ಕ್ಲೋಸ್ ಮಾಡ್ಬುಜ ಸೊ ಓನ್ಲಿ 3 ಪೀಪಲ್ ವಿಲ್ ಬಿ ದೇರ್ ಅಂಡ್ ಅಕಲ್ ಮೂಜಿ ಜನ ಎಂಚ ಪಂಡ ಅಕಲ್ ಮೂಜಿ ಜನಲ ನಮ್ಮ ಕೋಸ್ಟಲ್ ಉಡ್ಡು ವಿಲನ್ ಕ್ಯಾರೆಕ್ಟರ್ಸ್ ಮಾಡ್ತೀನಿ ಅಕಲೆ ಸೊ ನಮ್ಮ ಡೈರೆಕ್ಟರ್ ಪಂಡಾಗ ಅಕಲ್ ಸಜೆಸ್ಟ್ ಮಾಡ್ಕೊಂಡಾಗ ಅಕಲ್ ಕೆಲವು ಕ್ಲಿಪ್ಪಿಂಗ್ಸ್ ಬರ್ತುಂದಾಗ ಅಕಲ್ ಪಂಡೇಲ್ ಓಕೆ ಮೆಕ್ಲೆನ್ ಪಾಡೋದು ಬಿಕಾಸ್ ದೇ ಆರ್ ದ ಪ್ರಾಮಿಸಿಂಗ್ ಪೀಪಲ್ ಬಂದದು ಸೊ ಅಪಾರ್ಟ್ ಫ್ರಮ್ ದಟ್ ನೋ ಕಾಮಿಡಿಯನ್ ನಥಿಂಗ್ ಏರ್ಲ ಎಂಕಲ್ ನೆಟ್ ವರ್ಕ್ ಮಾಡ್ಕೊಂಡ್ ಇಜ್ಜೇದು ಸೊ ಅವೇ ಏದು ವಿಲನ್ ಇಷ್ಟ ನಮ್ಮ ಕೋಸ್ಟಲ್ ಉಡ್ಡು ಮಲ್ದೇದು ಅಕಲ್ ಒಂಜಿ 2-3 ಜನ ನಮ್ಮ ಇಟ್ಟು ಕತೆ ಈ ಮಂಜರುನ್ ಪನ್ಪನ ಕುಡ್ಲದ ಸಿನಿಮಾನ ತುಳುನಾಡದ ಒಂಚೂರು ದೂರ ಕೊಂದೊಂದುಲ್ಲಾರ ತುಳು ಇಂಡಸ್ಟ್ರಿ ದೂರ ಕೊಂದೊಂದುಲ್ಲಾರ ಅಂತ ಒಂಚೂರು ಡೌಟ್ ಒಂದುಂಡು ಲೈಕ್ ಪಂಡ ತುಳು ಇಂಡಸ್ಟ್ರಿ ಜನಕ್ಲೇನ್ ಕಮ್ಮಿ ಕೊಂದೊಂದುಲ್ಲಾರು ಅದ ಬೇಸಿಕಲಿ ಅಂಜಾತ್ ಪಂಡ ಮುಲ್ ಟ್ಯಾಲೆಂಟೆಡ್ ಪೀಪಲ್ ಇಜ್ಜೆ ಪನ್ಪನ ವಿಷಯದಲ್ಲ ಬರ್ಪೂಜಿ ಅಂಡ್ ಇದಕ್ಕೆ ಥಿಂಕಿಂಗ್ ಲೆವೆಲ್ ಇದಕ್ಕೆ ಚೇಂಜ್ ಆನ್ ಪೋಯಿನ್ ಮಲ್ಕನ ಇದಕ್ಕೆ ನಮ್ಮಂದುಲ ಬರೋಡು ಅವಳು ಇದಕ್ಕೆ ಎಂಚ ಪಂಡಾಗ ಎಂಕ್ ಆಯನ ಗುಡ್ತೊಂಡು ಮೇನ ಗುಡ್ತೊಂಡು ಅಕ್ಲೆಗೆ ಏನ್ ಪಾಡ್ಜಿನ ಬೇಜಾರಪ್ಪನು ಮೆಕ್ಲೇನ್ ಪಂಡ ಬೇಜಾರಪ್ಪನ ಬಂದ ಥಿಂಕಿಂಗ್ ಬರ್ಪುಚಿ ಸೊ ಇಟ್ ಫೈನಲಿ ಇಟ್ ಕಮ್ಸ್ ಆನ್ ದ ಪ್ರಾಡಕ್ಟ್ ಎಂಕಲ್ ಅವ್ರ ಪ್ರಾಡಕ್ಟ್ ಥಿಯೇಟರ್ ಕನ್ನಾಗ ಅವಳು ಎಂಚ ಪನ್ನೋರು ಪಂಡಾಗ ಓ ಬಾರಿ ಶೋಕ್ ದ ಆಕ್ಟಿಂಗ್ ಮಲ್ದೆ ಇದನ್ನ ಬಾರಿ ಶೋಕ್ ದ ಫಿಲ್ಮ್ ಮಲ್ದೆ ಪನ್ನೋದು ಅವಳು ಇದಕ್ಕೆ ಎಂಕ್ಲೆಗೆ ಫೀಲ್ ಆಯ್ದ ಬಲ್ಲಿ ಶಾ ಯಾನ್ ಮೇಲೆ ದಾಯ ಪಾಡಿಯ ಮಾರೆ ಎಂದು ಬೊಡ್ಚಿತ್ತನ ಮಾರೆ ಅಂಚೋಪದಲ್ಲಿ ಸೊ ಎಂಡ್ ಆಫ್ ದ ಡೇ ಎಂಕ್ ತುಳು ಇಂಡಸ್ಟ್ರಿ ಏರ್ ಮತ್ತು ಆರ್ಟಿಸ್ಟ್ ನಕಲು ದರ್ ಆಲ್ ಮೈ ಗುಡ್ ಫ್ರೆಂಡ್ಸ್ ಓಕೆ ಫೈನಲ್ ಯಾನ್ ಅಕಲೊಟ್ಟಿಗೆ ವರ್ಕ್ ಮಲ್ದೆ ಅಕಲ್ ಎನ್ನೊಟ್ಟಿಗೆ ವರ್ಕ್ ಮಲ್ದೆ ದಟ್ ಇಸ್ ಆಲ್ ಡನ್ ಬಟ್ ಫೈನಲಿ ವೆನ್ ಇಟ್ ಕಮ್ಸ್ ಟು ಅ ಮೂವಿ ಐಟ್ ಕಾಂಪ್ರಮೈಸ್ ಆಪನ ವಿಷಯ ಬರ್ಗನೆ ಬಲ್ಲಿ ಸೊ ಎಂಕಲ ಸ್ಕ್ರಿಪ್ಟೆಡ್ ಅಕಲ ಅಗತ್ಯ ಉಂಡು ಅಕಲ ಫಿಟ್ ಆಪೇದ ನಿಂತ ಮಾತ್ರ ಎಂಕಲ ಅಂಚ ಪಾಡುವ ಬುಡ್ಡುಂದ ಅಪಾರ್ಟ್ ಫ್ರಮ್ ದಟ್ ಪೊಕ್ಕಡೆ ಅಕಲ ಪಾಡೋಡ್ ಬಂದು ಯಾನೆ ಪಾಡುಚಿ ಈ ಮೂವಿ ಅಂತ ಎಂಕಲ್ ಪಾಡುಜ ಯಾನೆ ಆಕ್ಚುಲಿ ಎಕಡೆ ಪಣ್ಣಾಕನೆ ಒರ ಮಲ್ತಿನ ಮಿಸ್ಟೇಕ್ ಎಂಕಲ್ ಕೂಡ ರಿಪೀಟ್ ಮಾಡ್ಬೋದ ಹೋಗ್ಚ ಸೊ ಅದಕ್ಕೋಸ್ಕರನೇ ಈ ಸ್ಕ್ರಿಪ್ಟ್ ವರ್ಕ್ಗೆ ಒಂಜಿ ಆಲ್ಮೋಸ್ಟ್ 8 months ಎಂಕಲ್ ದೆತ್ತೊಂದುಲ್ಲ ದಿಸ್ ಶೂಟ್ ವಿಲ್ ಬಿ ಸ್ಟಾರ್ಟಿಂಗ್ ಫ್ರಮ್ ನವೆಂಬರ್ ಇಟ್ ಆಲ್ರೆಡಿ ಸ್ಕ್ರಿಪ್ಟ್ ವರ್ಕ್ ಕುಲ್ದೇದು ಸೊ ಸ್ಕ್ರಿಪ್ಟ್ ಅಂಚನೆ ಒರ ಮಲ್ತೊಂದುಲ್ಲ ಕಟ್ ಮಲ್ಪುವ ಬೊಡ್ಚಿಂದ ಹಾಕೊಂಡು ಈ ಜನ ಈ ಸೀನ್ ಬೊಡ್ಚಿಂದ ಹಾಕೊಂಡು ಅಂಚನೆ ಸೊ ಐಕ ಬರ್ಪನಂಚಿನ ಒಂಜೊಂಜಿ ಕ್ಯಾರೆಕ್ಟರ್ಸ್ ನಕ್ಲೆಲ್ಲ ಅಂಚನೆ ಡಿಸೈನ್ ಮಲ್ತೊಂದುಲ್ಲ ಅಂಡ್ ಮೋರ್ ಓವರ್ ನೆಟ್ ಒಂಜಿ ಇಂಪಾರ್ಟೆಂಟ್ ಪೊಲೀಸ್ ಒಂಜಿ ಕ್ಯಾರೆಕ್ಟರ್ ಬರೋನುಂಡು ದಟ್ ವಿಲ್ ಬಿ ಡನ್ ಬೈ ಕಿಶೋರ್ ನಮ್ಮ ಅಟ್ಟಾಸ ಮೂವಿ ವೀರಪ್ಪನ ರೋಲ್ ಮಾಡ್ತಿರ್ತದೆ 6 months ಅದೊಟ್ಟಿಗೆ ಅಪ್ರೋಚ್ ಆತ ಅದಕ್ಕೆ ಮಸ್ತ್ ಕ್ಯಾರೆಕ್ಟರ್ ಇಷ್ಟ ಆತಂಡು ಸೊ he's also be a part of Manjara. ಇಚ್ಚಿ ನಮ್ಮ ಒಂಜಿ ಕನ್ನಡ ಸಿನಿಮಾ ಅಂತೂನಾಗ ಒಂದು ಕುಡ್ಲದ ಒಂಜಿ ನೇಚರ್ ನಕ್ಲು ಕೊರ್ನಾಗ ಎಂತ ಮಾರಾಯ ಇದು ನಮ್ಮ ಕರ್ಮವೋ ಅಂಚಪರ ಓವರ್ ದ ಡೈಲಾಗ್ ನಮ್ಮ ಅಂಚ ಯೂಸೇ ಮನ್ಪುಜ ನಮ್ಮ ಕುಡ್ಲದಕ್ಕದು ಅಂಚಿನ ಮೀನಿದ್ದಲ್ಲ ಬರ್ಪುಂಡ ದಯಪಂಡ ನಮ್ಮ ಕುಡ್ಲದ ನೇಚರ್ನ ಬೇತಾಕಲ್ ಸೆಟ್ ಮಲ್ಪುಂಡಿಲ್ಲ ನಮ್ಮಕ್ಕಲೇ ಒಂಜಿ ಮನ್ಪುಲ್ಲ ಡಿಫರೆನ್ಸ್ ಇಪ್ಪುಂಡು ಮಾತ್ರ ಓಕೆ ಅವು ಎಂಕ ಸುಮಾರು ಜನ ಕೇಂಡಿದೆ ಬಟ್ ಮಂಜರ ಅಂದ್ರೆ ಎಂಕ ಗೊತ್ತಿ ಎಂಕಲ್ನ ಪ್ಲಾನಿಂಗ್ ಬಕ ಎಂಕಲ್ನ ಇತ್ತೆ ಇಂಚ ಡಿಸ್ಕಷನ್ ಅವನ ಪ್ರಕಾರ ಇದಕ್ಕೆ ಮ್ಯಾಂಗ್ಳೂರ್ ಸ್ಲ್ಯಾಂಗ್ ಬರ್ಪುನ ಚೂರು ಡೌಟ್ಫುಲ್ ಉಂಡು ಇತ ಎಂತ ಸಾವ ಅಂಚೆ ಅವು ಒಂಚೂರು ಡೌಟ್ಫುಲ್ ಉಂಟು ತೋಜುಂಡು ಬಟ್ ಯೂಶುವಲಿ ಇದಕ್ಕೆ ಕನ್ನಡದ ಫೀಲ್ ಏನಿನ ಉಂಡು ಅಂಚಿನನೇ ಪಂಚ್ ಡೈಲಾಗ್ಸ್ ಉಪ್ಪಾಡು ಇದನ್ನ ಮಾಸ್ ಮೂವಿಗೆ ಏನಿನ ಬೋರ್ಡ್ ಅವೇ ಮಲ್ತೊಂದುಲ್ಲ ಎಂಕಲ್ ತುಳುತ್ತಾ ಅಂಡರ್ ವರ್ಲ್ಡ್ ಸ್ಟೋರಿ ತುಳುತಾ ಆದಿತ್ತನಲ್ಲ ಎಂಕಲ್ ಅವೇನು ಕೊನದು ತುಳುತಾನೆ ಸ್ಟೈಲ್ ತೂಪ ಅಂಚಿನ ಒಂಜಿ ದಾಲ ಮೆಂಟಾಲಿಟಿ ಇಜ್ಜಿ ಬಿಕಾಸ್ ಈ ಮೂವಿನ
ಬೇತೆ ಲೆವೆಲ್ ಪ್ಲಾನ್ ಮಾಡ್ತಿತ್ತಿನ ಕಾರಣ ಇದಕ್ಕೆ ಎಂಕ್ ಕುಡ್ಲದಕ್ಕಲು ಮಾತ್ರ ತೂಯದ ಬಲ್ಲಿ ಎನ್ನ ಟಾರ್ಗೆಟ್ ಉಪ್ಪುನು ಇಟ್ ಶುಡ್ ಬಿ ಸೀನ್ ಬೈ ಆಲ್ ಓವರ್ ಇಂಡಿಯಾ ಆಸ್ ವೆಲ್ ಆಸ್ ನಮ್ಮ ಕನ್ನಡದ ಏನ್ ಮಾತ ಪಿದೆ ಉದುಡ್ಲು ಅಕಲ್ ಪೂರ ತೂಡ್ ಬಂದದ ಅಂಚಿನ ಉಪ್ಪುನು ಅಂಚ ಯಾನ ಖಾಲಿ ತುಳುವೇದನೆ ಕಾನ್ಸೆಪ್ಟ್ ತುಳುವೇದನೆ ಮಂಡ್ಯದಿದೆ ನಾವೇನೇ ಮಲ್ಪುನ್ ನಂಡ ಕಾನ್ಸಂಟ್ರೇಟ್ ಮಲ್ಪುನ್ ಅಂಚಿನ ಇತ್ತಂಡ ಐ ಕುಡ್ ಹವ್ ಡನ್ ದಿಸ್ ಮೂವಿ ಇನ್ ತುಳು ಓನ್ಲಿ ಬಟ್ ಅವು ಎನ್ನ ಥಿಂಕಿಂಗ್ ಏಜ್ ಸೊ ಐಕೋಸ್ ತುಳು ಸ್ಲ್ಯಾಂಗ್ ಆತ್ ಎಂಜಿನ ಇದು ಪಂಡಿನ ವರ್ಡ್ಸ್ ಇತ್ತಿತ್ತನಲ್ಲ ಅವಿನ ಯೂಸ್ ಮಾಡ್ಲ ಆಲ್ಮೋಸ್ಟ್ ಡೌಟ್ಫುಲ್ ತೋಜುಂಡು ಅಂಚಿನ ಒಲ ಸನ್ನಿವೇಶ ಬತ್ತನಡ ಇಜನ ಕುಡುಂಜಿ ಕ್ಯಾರೆಕ್ಟರ್ ಮೀನ್ ಅಂಚಿನ ಸೂಟ್ ಆಪುನ್ ಇತ್ತನಡ ಇಚನ ಓವನ ಇಡೀ ಮೂವಿ ಒಂಚೂರು ಕಾಮಿಡಿ ಪೋರ್ಷನ್ ಬೋರ್ಡ್ ಮೀನ್ ಇತ್ತನಡ ದೆನ್ ಐ ವಿಲ್ ಯೂಸ್ ದಟ್ ವರ್ಡ್ಸ್ ಆರ್ ಸಮಥಿಂಗ್ ಸ್ಲ್ಯಾಂಗ್ ಆನ್ ದಟ್ ಮೂವಿ ಎಸ್ ಇವರ ಇತ್ತೆ ಒಂಜಿ ಪ್ರೊಡ್ಯೂಸರ್ಗ್ ಒಂಜಿ ಸಿನಿಮಾ ಎಂಚ ಪ್ರೊಡ್ಯೂಸ್ ಮಾಡ್ಕೊಡು ಐಕೆ ಏತ್ ಬಜೆಟ್ ಪಾಡುಡು ಪನ್ಪಿನ ಒಂಜಿ ಗೊತ್ತಿಪ್ಪುಂಡು ಈ ಮಂಜರನ್ ಸಿನಿಮಾ ಏತ್ ಬಜೆಟ್ ದ ಪ್ಲಾನಿಂಗ್ ಮಂಜರನ್ ವಿಲ್ ಬಿ ಅಟ್ ಸಮ್ ಅರೌಂಡ್ 10 to 12 crores ಬಜೆಟ್ ಆದುಪ್ಪುಂಡು ಟೋಟಲಿ ಸೊ ಬಜೆಟ್ ಕಂಪ್ಲೀಟ್ ಆದ ಡಿಸೈನ್ ಮಲ್ದಿನಿ ಯಾನೆ ನೆಕ್ ಒಟ್ಟು ಮೂಜಿ ಪ್ರೊಡ್ಯೂಸರ್ ನಕಲುಲ್ಲೇರು ಸೊ ನಮ್ಮ ಒಂಜಿ ಕುಡ್ಲದಾದೆ ಬೊಕೊಂಜಿ ಉಡುಪಿದಾದೆ ಸೊ ಒಂಜಿ ಯಾನ್ ಸೊ ಟೋಟಲ್ ವಿಲ್ ಬಿ 3 ಪ್ರೊಡ್ಯೂಸರ್ಸ್ ಸೊ ಅಕ್ಲೆ ಬಜೆಟ್ ಪಂಡಾಗ ಅಕ್ಲ ಫಸ್ಟ್ ಪಂಡಿರು ಆತ್ ಬೋರ್ಡ್ ಆತ್ ಮಲ್ಪುಗನ್ ಸೊ ಸ್ಟಾರ್ ಕಾಸ್ಟ್ ಇದಕ್ಕೆ ಡಿಪೆಂಡ್ ಆನಾಗ ಯಾನ್ ಆತ್ ಮಲ್ಲ ಬಜೆಟ್ ಬೋರ್ಡ್ ಆಪುನ್ ಒಕ್ಕ ಅಕ್ಲೆಗೆ ಯಾನೇ ಎಕ್ಸ್ಪ್ಲೇನ್ ಮಲ್ಪಂಡೆ ಇತ ಯೂಶುವಲ್ ಎಂಚ ಉಪ್ಪುನ್ ಪನ್ನಾಗ ಡೈರೆಕ್ಟರ್ ನಕಲ್ ಪೂರ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ಪೇರ್ ಸದ ಹಾಗೆ ಮಾಡಬೇಕು ಹೀಗೆ ಮಾಡಬೇಕು ಅವ್ದು ಬೇಕು ಇವ್ದು ಬೇಕು ಇಷ್ಟು ಹೋಗುತ್ತೆ ಬಜೆಟ್ ಅಷ್ಟು ಹೋಗುತ್ತೆ ಮೂಲ ಎಂಚ ಬಂದಾಗ ಚೂರು ಉಲ್ಟಾ ಹೋಗ್ಕೊಂಡು ಡೈರೆಕ್ಟರ್ ಎಂಕ್ಲೆ ಸೆಲೆಕ್ಟ್ ಮಲ್ತುಪ್ಪ ಡೈರೆಕ್ಟರ್ಗೆ ಎಂಕ್ಲೆ ಪನ್ಪ ಇಂಚೆಂಚ ಎಂಕ್ಲೆ ಕೊಂಚ ಮೂವಿ ಮಲ್ಪೋಡು ಇಂಚೆಂಚ ಮಲ್ತು ಕೊರ್ಲ ಸೊ ಬಜೆಟ್ ದ ವಿಷಯ ಬಂದಾಗ ಅವು ಎಂಕ್ಲೆ ತಗೊಂಡ್ ಬಾ ಸೊ ಕಂಪ್ಲೀಟ್ಲಿ ಎಂಕ್ ಐಡಿಯಾಸ್ ಇತ್ತಿನ ಕಾರಣ ಎಂಜಿನ ಮತ್ತೆ ಐಕ್ ಪ್ರೊವೈಡ್ ಮಲ್ಪದ ಉಪ್ಪುಂಡು ಟೆಕ್ನಿಕಲ್ ಯಾವಡ ಅಥವಾ ನಾನ್ ಟೆಕ್ನಿಕಲ್ ಆವಡ ಅವು ಯಾನೇ ಪ್ರೊವೈಡ್ ಮಲ್ಪೆ ಸೊ ಬಜೆಟ್ ಕಂಟ್ರೋಲ್ ಎಂಕ್ಲ ಎನ್ನ ಕೈಟೆ ಉಪ್ಪುನ ಕಾರಣ ಅವೇನು ಎಂಕ್ ಎಂಚ ಓಲ್ ಯುಟಿಲೈಸ್ ಮಾಡ್ಕೊಂಡು ಬಂದ್ಬಿಟ್ಟು ಒಂದು ಐಡಿಯಾಸ್ ಮಸ್ತ್ ಸೊ ಬೇಸಿಕಲಿ ಎನ್ನ ಬಜೆಟ್ ಈತುಂಡು ಐ ವಿಲ್ ಕಂಪ್ಲೀಟ್ ದಟ್ ಮೂವಿ ವಿದಿನ್ ದಟ್ ಬಜೆಟ್ ಓಕೆ ಓಲ್ ಮಾತಾ ಈ ಒಂದು ಸಿನಿಮಾ ಶೂಟಿಂಗ್ ಆಯ್ತು ಬೇಸಿಕಲಿ ಮ್ಯಾಂಗ್ಳೂರ್ ಉಡುಪಿ ಕಾರವಾರ ಅಂಡ್ ಮುಂಬೈ ಅಂಡ್ ಒಂಜಿ ರಡ್ಡ್ ಸೀನ್ ದುಬೈದ ಪ್ಲಾನ್ ಉಂಡು ಸೊ ಮೋಸ್ಟ್ ಪ್ರಾಬಬ್ಲಿ ದುಬೈಡ್ ಮಲ್ಪ ಇಜಿನ ಬೇತೆ ಒಲ್ಲ ಕಂಟ್ರಿ ಮಲ್ಪ ಪ್ಲಾನ್ ಉಂಟು ಯಾ ಓಕೆ ಇತ್ತೆ ಮೂವಿದ ಬಗ್ಗೆ ಪಾತ್ರಕತೆ ಆವಂದುಂಡು ಪಂಡರು ಓಡಮುಟ್ಟ ಪಾತ್ರಕತೆ ಎತ್ತುಂಡು ಪಂಡ ಏಪ ಶೂಟಿಂಗ್ ಏಪ ಸ್ಟಾರ್ಟ್ ಆಯರುಂಡು ಶೂಟಿಂಗ್ ಎಕ್ಸಾಕ್ಟ್ಲಿ ನವೆಂಬರ್ ಫಸ್ಟ್ ವೀಕ್ ಸ್ಟಾರ್ಟ್ ಆವನುಂಡು ಬಿಕಾಸ್ ಎಂಕಲ ಎಂಕಲಿತ ಏರ್ ನಮ್ಮ ಹೀರೋನ ಸೆಲೆಕ್ಟ್ ಮಾಡ್ತಿದ್ದ ಯಾಕಲ್ಲ ಡಿಸ್ಕಷನ್ ಆವೊಂದು ಅದಕ್ಕೆ ಆಲ್ರೆಡಿ ದಡ್ಡ ಪ್ರಾಜೆಕ್ಟ್ಸ್ ಉಂಡು ಅದು ಆಲ್ರೆಡಿ ಆ ದಡ್ಡ ಪ್ರಾಜೆಕ್ಟ್ ವರ್ಕ್ ಮಾಡ್ತೊಂದಿಲ್ಲ ಸೊ ಅದನ್ನ ಕಂಪ್ಲೀಟ್ ಆದಾಗನೇ ಅಕ್ಟೋಬರ್ ಆಪುಂಡು ಆಲ್ಮೋಸ್ಟ್ ಸೊ ಅದನ್ನ ಕಂಪ್ಲೀಟ್ ಆದ ಎಂಕಲ ಫಿಲ್ಮ್ ಆಗ್ಬೇಕ ಸ್ಕ್ರೀನ್ ನಮ್ಮ ಸ್ಕ್ರಿಪ್ಟ್ ಲಾಕ್ ಆದ ಪಕ್ಕ ಇಂಕಲ ಫೈನಲ್ ಹಾಕೊಂಡು ಸೊ ಆಪಗನೇ ಸ್ಟಾರ್ಟ್ ಮಾಡ್ಬೇಕು ಪಂಡದು ಎಕಡ್ ಪಂಡರು ಕನ್ನಡದ ಟಾಪ್ 5 ಹೀರೋ ನಕ್ಲೆಟ್ಟು ಓರಿ ಆದಿಪ್ಪೇರು ನೆತ್ತ ಹೀರೋ ಪಂಡದು ಈರ್ ಪಂಡ ಟಾಪ್ 5 ಏರುಂದಕ್ಕೇನೊಲ್ಯ ಐನ್ ಜನ ತಲ ಪುದರ್ ಪಲ್ಲೆ ಮಲ್ಲೇಜ್ ಐನ್ ಜನತಾನೆ ಟಾಪ್ 5 ಇತ್ತೆ ಯಶ್ ಉಲ್ಲೇದು ದರ್ಶನ್ ಉಲ್ಲೇದು ಸುದೀಪ್ ಉಲ್ಲೇದು ಅಂಡ್ ಪುನೀತ್ ರಾಜ್ಕುಮಾರ್ ಅಂಡ್ ಶ್ರೀ ಮುರಳಿ ಸೊ ಐನ್ ಜನ ಉಲ್ಲೇದು ಐನ್ ಜನಟ್ಟು ಓರಿ ಈ ಸಿನಿಮಾದ ಹೀರೋ ಆದಿಪ್ಪೇರು ಯಾ ಶೂರ್ ಓಕೆ ಮಾಸ್ ಹೀರೋ ಆದಿಪ್ಪೇರು ಐನ್ ಜನ ಎಲ್ಲ ಇತ್ತೆ ಚೂರು ಮಾಸಡೆ ಉಪ್ಪು ನಕಲು ಸೊ 1 2 3 4 5 ಬಂದಾಗ ಒಂಜ 3 ದಾರು ಅದು ಉಪ್ಪದಿತ್ತು ನನ್ನ 2 or 3 ದಕ್ಕಲೆ ಏನಾದ್ರು ಅದು ಓಕೆ ನೆತ್ತ ಈ ಸಿನಿಮಾದ ಡೈರೆಕ್ಟರ್ ನೆಡ್ದುಂಬು ವಾಸ್ ಎಂಚಿತ್ತಿನ ಸಿನಿಮಾ ಪುರ ಕೊಡ್ತಾರೆ ಡೈರೆಕ್ಟರ್ ಒಂದು ಆಲ್ರೆಡಿ ಅಂಡರ್ ವರ್ಲ್ಡ್ ಮೂವಿ ಮಲ್ತಿದ್ದಾರೆ ಅಂಡ್ ಈಸ್ ಬೇಸಿಕಲಿ ನಾವು ಇಂಟು ಅ ತಮಿಳ್ ಮೂವಿ ಅದಕ್ಕೆ ಒಂದು ತಮಿಳ್ ಮೂವಿ ಡೈರೆಕ್ಷನ್ ಮಲ್ತೊಂದಿಲ್ಲ ಸೇಮ್ ಮೂವಿನೇ ತಮಿಳ್ ಮಲ್ತೊಂದಿಲ್ಲ ಸೊ ಆರ್ ನಮ್ಮೊಟ್ಟಿಗೆ ವರ್ಕ್ ಮಲ್ತೊಂದಿಲ್ಲ ಅದು ಎಂಕಲ್ ಯಾನ್ ಪುದಲ್ದ ಡಿಸ್ಕ್ಲೋಸ್ ಮಲ್ತೊಂದಿಜ್ಜಿ ಪನ್ನಾಗ ಎಂಕಲ ಲೆವೆಲ್ ಆಫ್ ಡಿಸ್ಕಷನ್ ಇದು ಆತಿನ ಓದಬೇಕು ಅಡ್ಸಲ್ಲ ಮಾತ್ರ ಸೊ ಮಾಡೋಣ ಸರ್ ಒಟ್ಟಿಗೆ ನಾವು ಇದೀವಿ ಆ ಒಂಜಿ ವರ್ಡ್ ಎಂಕ್ ಅಕಲ್ನ ಬಾಯಿಡ್ ಬತ್ತನ ನಂಡ ಐ ಕ್ಯಾನ್ ಟೆಲ್ ದಟ್ ಎಸ್ ಮೇರೆ ಡೈರೆಕ್ಟರ್ ಮೇರೆ ಸೊ ಯಾನ್ ಇತ್ತೆ ಪಂಡದು ಎಲ್ಲ ಕೂಡ ಚೇಂಜ್ ಆಪ್ನ ಬುಡ್ಸಿ ಪಂಡ ರೀಸನ್ಗೋಸ್ಕರ ಮಾತ್ರ ಎಂಕಲ್ ಹೀರೋ ಅವಾರ್ಡ್ ಅತ್ ಡೈರೆಕ್ಷನ್ ಅವಾರ್ಡ್ ಡಿಸ್ಕ್ಲೋಸ್ ಮಾಡ್ತೊಂದಿಚ್ಚ ಈ ಸಿನಿಮಾದ ಬಗ್ಗೆ ಚರ್ಚೆ ಮಾಡ್ಕೊಂಡಾಗ ಓಲೋ ಒಂಜಿ ಕೊಡೆ ಪಾಸಿಟಿವ್ ಹೋಪ್ಸ್ ಬರೊಂದುಂಡು ಈ ಸಿನಿಮಾ ಎಡ್ಡೆ ರೀತಿಡ್ ಶೂಟಿಂಗ್ ಆದ್ ಐನಾದ್ ಬೇಗ ರಿಲೀಸ್ ಆಪುಂಡು ಎಡ್ಡೆ ರೀತಿಡ್ ಜನಕ್ಲೆಗ್ ರೀಚ್ ಆಪುಂಡು ಪಂಡದು ಅಂಚವಲ್ಲ ಸಿನಿಮಾ ಅದು ಸಕ್ಸಸ್ ಆಂಡ ತುಳು ಇಂಡಸ್ಟ್ರಿಗೆ ರೋಹನ್ ಶೆಟ್ರ್ ಪಿರ ತಿರುಗದು ತೂಪೇರ ಇಜಿ ಯಾನ್ ಅಂಚಿನದಲ್ಲ ಮೆಂಟಾಲಿಟಿ ಇತ್ತಿನ ಯಾತ್ ಯಾಮನ್ನ ತುಳು ಇಂಡಸ್ಟ್ರಿ ಇದ್ದೆ ಪೋದಿತ ನೆಟ್ ಕನ್ನಡ ಪೋಂದುಲೆ ಪಂಡದು ಯಾನ್ ಕೂಡ ತುಳು ಪ್ರೊಡ್ಯೂಸ್ ಮಲ್ಪುಜಿ ನ್ಯಾನ್ ಪನ್ಪುಜಿ ಅವು ಮಲ್ಪನೆ ಎಕಡ್ಲ ಇದೆ ಪಂಡೆ ಐನ್ ಒಂಜಿ ಎಡ್ಡೆ ಕತೆ ಇತ್ತಂದ ಅತ ಎಡ್ಡೆ ಡೈರೆಕ್ಟರ್ ಇತ್ತಂದ 100% ಯಾನ್ ಅಕಲೊಟ್ಟಿಗೆ ವರ್ಕ್ ಮಲ್ಪೆ ಅಂಡ ಯಾನ್ ಮಲ್ಪುನೇ ಇಜ್ಜಿ ಪನ್ಪನ ರೀಸನ್ ಬರ್ಪುಜಿ ಆಬ್ವಿಯಸ್ಲಿ ಎನ್ನ ಮಂಜರನ್ ಮಿನಿ ಸೂಪರ್ ಹಿಟ್ ಆಂಡ್ ಅತ ಹಿಟ್ ಆಂಡ್ ಸೂಪರ್ ಹಿಟ್ ಆಂಡಲ್ಲ ಐ ವಿಲ್ ಬಿ ಡೂಯಿಂಗ್ ಅ ಬ್ಯಾಕ್ ಟು ಬ್ಯಾಕ್ ಮೂವಿ ಇನ್ ಕನ್ನಡ ಆಲ್ಸೋ ಸೊ my journey will keep on continuing so it depends over onji failure mini battananda then I may not continue yana idege quit malpunetulla if not I'll continue with my movie profession ಈ ನೋಟಿಗೆ ಲಕ್ಷ್ಮಿ ತಂಡದ ಗುರ್ಕರೆ ಕಿಶೋರ್ ಡಿ ಶೆಟ್ರಲ ಈ ಸಿನಿಮಾಡೊಟ್ಟಿಗೆ ಬೆಲೆ ಮಾಡ್ತಾರಲ್ಲ ಕಿಶೋರ ಅಂಕಲ್ ನ ಬಗ್ಗೆ ಅನ್ ಪನೋಡುಂದಾಂಡ ಅದು ಮೈ ನೇಮ್ ಇಸ್ ಅನ್ನಪ್ಪ ಮಲ್ಪುನಾಗಲ ಅದು ದಲ್ಲ ಕ್ವಶನ್ ಮಲ್ತಿದ್ದಾನೆ ಏರ್ ಡೈರೆಕ್ಟರ್ ಎಂಚಿನ ದಾದ ಪಂಡ ಬಿಕಾಸ್ ಹಿ ಈಸ್ ಹ್ಯಾವಿಂಗ್ ಸಮ್ ವಾಟ್ ಕಾನ್ಫಿಡೆನ್ಸ್ ವಿತ್ ಮೀ ಮೇಗೊಂಚೂರು ಮೂವಿದ ನಾಲೆಜಸ್ ಉಂಡು ಸೊ ದಾದಾನದ ಮಲ್ತನ ಎಡ್ಡೆನೆ ಮಲ್ಪೆಂದು
ಬಟ್ ಫೈನಲಿ ಅಣ್ಣಪ್ಪ ಎಂಕೊಂಚೂರು ಎಂಕ್ಲಾವಡ್ ಅದಗ್ಲಾವ ಒಂಚೂರು ಹರ್ಟ್ ಆತನ ಆ ಮೂವಿಡ್ ಬಟ್ ಅಗೇನ್ ಅವಿನ ಚಾಲೆಂಜ್ ಆದತ್ತು ಎಂಕಲ್ ನೆಕ್ಸ್ಟ್ ಬತ್ತ ಸೊ ಏನು ಕನ್ನಡ ಮೂವಿ ಮಲ್ತದ್ದು ಪಣ್ಣಾಗಲ್ಲ ಅದು ಪಂಡೇದು ಬಾರಿ ಎಡ್ಡಾನು ಮಾರೆ ಎಡ್ಡಾನು ಸೂಪರ್ ಇಂಡಸ್ಟ್ರಿ ಪೋನೊಂದು ಆ್ಯಂಡ್ ಮೋರ್ ಓವರ್ ಎಂಕೊಂಚು ಮಸ್ತ್ ಇತ್ತಂಡು ಈತ ಸುಮಾರು ಜನ ಪಂಡೇದು ಇಲ್ಲ ದುರ್ಗಾ ಎಂಟರ್ಟೈನ್ಮೆಂಟ್ ಪ್ರೊಡಕ್ಷನ್ ಉಪ್ನಾಗ ಇದ್ದಾಯ ಲಕುಮೀಡ್ ಕೂಡ ಮೂವಿ ನು ಮಲ್ತದ ಇಟ್ ಇಸ್ ನಾಟ್ ಲೈಕ್ ದಟ್ ಆ್ಯಂಡ್ ಎಂಕ್ ಸಪೋರ್ಟ್ ಮಲ್ತದು ಏನ ಫಸ್ಟ್ ಮೂವಿ ಎಂಕ್ ವಿನ್ ಮಲ್ತ ಕೊಡ್ತಿನ ಮೂವಿ ಬ್ಯಾನರ್ ಪಂಡದಂಡ ಲಕುಮಿ ಸಿನಿಕೇಶನ್ ಸೊ ಎಂಕ್ ಒಂಜಿ ಬಾರಿ ಆಸೆ ಅವೇ ಬ್ಯಾನರ್ ಎಂಕ ಮೂವಿ ಲಕ್ತನ್ ಪನ್ಪುಜಿ ಅವೇ ಬ್ಯಾನರ್ ಎಂಕ್ ಒಂಜಿ ಕಂಟಿನ್ಯೂ ಮಲ್ಪುಡ್ ಪನ್ಪುದ ಎಂಕೊಂಜಿ ಆಸೆ ಸೊ ಯಾನ ವಾ ಮೂವಿ ಮಲ್ತನಲ್ಲ ಯಾನ ಅವೇ ಬ್ಯಾನರ್ ಕಂಟಿನ್ಯೂ ಮಲ್ಪೇನ್ ಸೊ ಎನ್ನ ಪ್ರೊಡಕ್ಷನ್ ಹೌಸ್ ಮಾತ್ರ ಅದು ಉಪ್ಪುಂಡು ಆ್ಯಂಡ್ ಆಬ್ವಿಯಸ್ಲಿ ದಟ್ ಬ್ಯಾನರ್ ಅಂಡ್ ಕ್ರೆಡಿಟ್ ಗೋಸ್ ಟು ಲಕುಮಿ ಅಂಡ್ ಕಿಶೋರ್ ಅಂಕಲ್ ಓಕೆ ಇರಗೆ ಈ ಮಂಜುರನ್ ಸಿನಿಮಾದ ಬಗ್ಗೆ ಎಂಚಿತ್ನ ಹೋಪ್ಸ್ ಉಂಟು ರೋಹನ್ ಶೆಟ್ರ ಓವರ್ ಕಾನ್ಫಿಡೆನ್ಸ್ ಅಂತೂ ಇಜ್ಜಿ ಸೊ ಮಸ್ತ್ ಪ್ಲಾನ್ ಮಲ್ತದ ಈ ಮೂವಿ ಮಲ್ತನಲ್ಲ ಸೊ ಇಫ್ ಐ ಫೈಂಡ್ ಎನಿಥಿಂಗ್ ರಾಂಗ್ ಆನ್ ದಿಸ್ ಮೂವಿ ಇಮಿಡಿಯೇಟ್ ಅದೇನ ಜನ ಅವಾರ್ಡ್ ಈ ಜನ ಅಂದ್ವೇನೆ ಚೇಂಜ್ ಮಲ್ಪೆ ಅಂಟು ಅಮಸರ್ ಅಂತೂ ಮಲ್ಪುಜಿ ಸೊ ನೀಟ್ ಅದು ಪ್ಲಾನ್ ಮಲ್ತದ ಮೂವಿ ಮಲ್ಪೆ ಆಲ್ಮೋಸ್ಟ್ ಐ ಆಮ್ ಟೇಕಿಂಗ್ 1.5 years for this movie. My plan is to release this movie next December 2020. So Adamuta ತಾಪನು ಆತ್ ನೀಟಾದ ವರ್ಕ್ ಮಾಡ್ತದೆ ಏನು ಮೂವಿನ ಸ್ಕ್ರೀನ್ ಕನಪೆ ಆ್ಯಂಡ್ ಆ ರೀಸನ್ ಗೋಸ್ಕರನೇ ಈ ಮೂವಿಗೆ ನಾನು ಹೀರೋ ಅವಾರ್ಡ್ ಡೈರೆಕ್ಟರ್ ಅವಾರ್ಡ್ ಅಂಚ ಸೆಲೆಕ್ಟ್ ಮಾಡ್ತದೆ ಪಾಡೋನಲ್ಲ ಆಕ್ಚುಲಿ ಎಂಕ್ಲೆಗ್ ಮಲ್ಪುಂದಾಂಡ ಇಮಿಡಿಯೇಟ್ ಅದು ಸ್ಟಾರ್ಟ್ ಮಾಡ್ದೋಲಿ ಆ ಮೂವಿ ಬಿಕಾಸ್ ಎಂಗ್ಲ ಸ್ಕ್ರಿಪ್ಟ್ ಒಂಚೂರು ಆಲ್ಮೋಸ್ಟ್ ರೆಡಿಯೇ ಉಂಡು ಆ್ಯಂಡ್ ಎಂಕ್ಲ ಆ ರೀಸನ್ಗೋಸ್ಕರ ನಾನು ನಮಸ್ಕಾರ ಮಾಡ್ತದೆ ದಯಪಣ್ಣಾಗ ಯಾನು ಆ ಇಂಡಸ್ಟ್ರಿಗೆ ಬಂದಾಗ ಅವ್ರು ದಾದಾನ ನಾನು ಪ್ರೂವ್ ಮಾಡ್ತದೆ ಉಪವಾರ್ಡ್ ಬಂದ ರೀಸನ್ಗೋಸ್ಕರನೇ ಎನ್ನ ಡೇಟ್ ಬೊಡ್ಸಿ ಅಕ್ಲನ ಡೇಟ್ಸ್ಗೋಸ್ಕರ ನಾನು ಕಾತದು ಅಕ್ಲೇ ಬೋರ್ಡ್ ಬಂದ ರೀಸನ್ಗೋಸ್ಕರ ನಾನು ಅಕ್ಲೇಗೋಸ್ಕರ ವೇಟ್ ಮಾಡ್ತಾನಲ್ಲ ಸೊ ಮೂವಿಲೇ ಅವೇ ಲೆವೆಲ್ ಕನಪೆ ಬಂದ್ಪಂಜಿ ಕಾನ್ಫಿಡೆನ್ಸ್ ಉಂಟು ಲೆಟ್ಸ್ ಸಿ ನಮ್ಮ ಕುಡ್ಲದ ಪಂಡ ತುಳುನಾಡದ ಪ್ರೇಕ್ಷಕರು ಎಂಚ ಪಂಡ ಸಿನಿಮಾ ಎಡ್ಡ ಅಂಡ ಮಾತ್ರ ತೂಪುನಕುಲು ಸೊ ಈರ್ನ ಒಂಜಿ ಸಿನಿಮಾದ ಬಗ್ಗೆ ಇತ್ಪುರ ಪಾತೆರಿಯರು ನನ್ನ ಜನಕ್ಲಿಗ್ ಈರ್ ದಾದ ಮತ ಪಾತೆರ ಪನ್ಪರ್ ಜನಕ್ಲೆಗ್ ಇಜ್ಜಿ ತುಯಲ ಪೊಂಡ ಎಂಕ್ಲೆಗ್ ಫೈನಲಿ ಎಂಡ್ ಆಫ್ ದ ಡೇ ಎಂಕ್ಲೆ ಎಂಚಿನ ಮಲ್ತನ ಜನಕ್ಲೆ ಅವೇನು ಆಕ್ಸೆಪ್ಟ್ ಮನ್ಪುನು ಸೊ ಅಕಲ ಮಿತ್ತ ಡಿಪೆಂಡ್ ಆದುಪ್ಪುಂಡು ಒಂಜಿ ಮೂವಿನ ವಿನ್ ಮನ್ಪುನ ಅತ್ ಲೂಸ್ ಮನ್ಪುನಲ ಕ್ರೆಡಿಟ್ಸ್ ಅಕ್ಲೆಗೆ ಉಪ್ಪುಣೆ ಅಪ್ಪ ಜನಕ್ಲೆಗೆ ಸೊ ಮಂಜದಂದ ಬಗ್ಗೆ ಏನು ಪನ್ಪುನಂಡ ಎಂಕಲ್ ಮಸ್ತ್ ಹಾರ್ಡ್ ವರ್ಕ್ ಬಾಗ ಡೆಡಿಕೇಟ್ ಮಾಡ್ತದೆ ಈ ಮೂವಿನ ಪ್ರೊಡ್ಯೂಸ್ ಮಾಡ್ತಂದಲ್ಲ ಏನ ಅವೇ ಲೆವೆಲ್ಗೆ ಕುಡ್ಲದ ಎಸ್ಪೆಷಲಿ ಕುಡ್ಲದ ಅಕ್ಲೆಗೆ ಪನ್ಪೆ ಬಿಕಾಸ್ ಎಂಕ್ ಒಂಜಿ ಬೇಸಿಕಲಿ ಒಂಜಿ ಥಾಟ್ ಉಂಟು ದಾದ ಗೊತ್ತಾನೆ ಇಡೀ ಕರ್ನಾಟಕಗೆ ಕುಡ್ಲ ಬಕ್ಕ ಉಡುಪಿಡಿಗೆ ಜನಕ್ಲೆಗೆ ಹೋಗೋಣ ಪಿಕ್ಚರ್ ಇಷ್ಟ ಅಂಡ್ ನನಗೆ ಅವು 100% ಸೂಪರ್ ಡೂಪರ್ ಹಿಟ್ಟಿಗೆ ಸೊ ಎನ್ನ ಕಾನ್ಸಂಟ್ರೇಷನ್ ಅಂಚನೆ ಫಸ್ಟ್ ಕುಡ್ಲದ ಜನಕ್ಲೆಗೆ ಮೂವಿ ಅವು ಹಿಟ್ ಇಷ್ಟ ಆಗೋಡು ಇದು ಮೂಲ ಹಿಟ್ ಅನ್ನ ನಾನು ಹಾಕೊಂಡು ಸೊ ಬೇಸಿಕಲಿ ಕುಡ್ಲದನೇ ಅಂಡರ್ ವರ್ಲ್ಡ್ ಸ್ಟೋರಿ ಆಯ್ನ ಕಾರಣ ಎಂಕ ಒಂಜಿ ಕಾನ್ಫಿಡೆನ್ಸ್ ಉಂಟು ಜನಕ್ಲು ಆಬ್ವಿಯಸ್ಲಿ ಥಿಯೇಟರ್ ಬರ್ಪೇದ ಏದು ಆ ಜನ ಆರ್ನ ದಾದ ಲೈಫ್ ಸ್ಟೋರಿ ಪಂಡ ತೂಯದ ಬರ್ಪೇದನುಂಡು ಸೊ ಆ ಮೂವಿನ ನಾನು ಅವೇ ಲೆವೆಲ್ ಬಿನಿ ಕೊಡ್ನುಂದಾಂಡ ಯಾನ್ ದಾಲಪ ನೋಡಿದ್ವಿ ಜನಕ್ಲೆ ಅವೇನು ಕೊನದು ಬೇತೆ ಲೆವೆಲ್ಗೆ ದೀಪೇದು ಸೊ ಆಬ್ವಿಯಸ್ಲಿ ಈ ಮಂಜರನ್ ವಿಲ್ ನಾಟ್ ಬಿ ಅ ಲೈಕ್ ಒಂಜಿ ಲಾಟ್ ಪುಟ್ ಮೂವಿ ದಲ್ಕದಲ್ಲ ಬರಂದು ಸೊ ಆ ಹೀರೋ ಬಕ್ಕ ಬೇತನೆ ಟೀಮ್ ಪಾಡನುಲ್ಲೆ ಪಂಡಂದಾಂಡ ಎನ್ನ ಮೂವಿ ಲೆವೆಲ್ ಅವೇ ಲೆವೆಲ್ ಗುಪ್ಪುಂಡು ಸೊ 100% ಎಂಕ್ಲ ಎನ್ನ 100% ಡೆಡಿಕೇಶನ್ ಐಕ ಆ ಮೂವಿ ಗುಪ್ಪುಂಡು ಸೊ ಜನಕ್ಲೆಗೆ ಕೊರ್ಪುನಂಚಿನ ಕಾಸಗೆ ಮೋಸ ಅವನ್ನಲ್ಕ ಅಂತ ಉಪ್ಪೆ ಸೊ ಅಕ್ಲೆ ಬರ್ಪುನ ಒಂಜಿ ಗಡ್ಡದ ಗಂಟೆದ ದಾದ ಎಂಟರ್ಟೈನ್ಮೆಂಟ್ ಉಂಟು ಬೊಕ್ಕ ದಾದ ಒಂಜಿ ಐಟ ಒಂಜಿ ಕೊರ್ಪುನಂಚಿನ ಮೆಸೇಜ್ ಉಂಟು ಅವಿನ ಎಂಕ್ಲ 100% ಜನಕ್ಲೆಗೆ ಎತ್ತಾವನ್ ಸಂಚನೆ ಮಂಜರನ್ ಸಿನಿಮಾ ಆಯ್ನಾತ್ ಬೇಗ ಶೂಟಿಂಗ್ ಆದ್ ಸಿನಿಮಾ ಕಂಪ್ಲೀಟ್ ಆದ ಜನಕ್ಲ ಎದುರುಗ್ ಬರ್ತದ ಸಿನಿಮಾ ಸಕ್ಸಸ್ ಆವಡದ ಎಂಕುಲ್ಲ ಒಂಜಿ ಆಶೆ ಮಲ್ತೊಂದುಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಇರ್ಲ ಕಾರ್ಯಕ್ರಮ ಬತ್ತಿನಿಕ್ ಫೈನ್ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಮೂವಿ ಆಯ್ಬೋಕ ನೆಕ್ಸ್ಟ್ ಕೊಡೋದ ಮೂಲೆ ಕುಲ್ಗ ಬಂದ್ಪೆ ಈ ನೆಟ್ಟೆ ಕೊಡೋದ ಇಂಟರ್ವ್ಯೂ ಹಾಕ ಓಕೆ ಖಂಡಿತವಾದ್ಲ ಮೂವಿ ಸಕ್ಸಸ್ ಆವಡ್ ಆ ಪಿರೋರಲಿಕ್ಲೆ ಲೆಪ್ಪುಗ ಫೈನ್ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ತುಳುನಾಡ ಕಮ್ಮಿನದ ಅಂಚನೆ ನಮ್ಮ ತುಳುವೆರೆ ಒಟ್ಟು ಸೇರಿಗಡೆ ಮಾತಂದಿಪ್ಪುನ ಮಂಜರನ್ ಸಿನಿಮಾ ನನಾತಿಗೆ ಶೂಟಿಂಗ್ ಆಯರಂಡು ಐದೊಕ್ಕ ಸಿನಿಮಾ ರಿಲೀಸ್ ಆಪುನು ನಮ್ಮ ಮಾತರ್ಲ ಪೋದು ಸಿನಿಮಾ ತೂದು ನಮ್ಮ ತುಳುವೆರೆಗೆ ಪ್ರೋತ್ಸಾಹ ಕೊರಡಾಪುಂಡು ಎಸ್ ಈ ಸಿನಿಮಾದ ಬಗ್ಗೆ ಇನಿ ನಮ್ಮೊಟ್ಟಿಗೂ ರೋಹನ್ ಶೆಟ್ರು ಬಾರಿ ಪೊರ್ಲುಡು ಪಾತೆರಿಯರು ಅಂಚನೆ ಯಾರ ಲೈಫ್ ದ ಜರ್ನಿದ ಬಗ್ಗೆಲ್ಲ ನಮ್ಮ ಪಾತೆರಿಯ ನಿಕ್ಲಿಗ್ಲ ಖುಷಿ ಆನಂದೇನೊಂದು ಇಂಥ ಸಿನಿ ಕುಡ್ಲ ಕಾರ್ಯಕ್ರಮ ಮುಗಿತೊಂದುಲ್ಲೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಪುಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.